ನಮಸ್ಕಾರ, ಕೌಂಟ್ ಆ್ಯಂಡ್ ಕುಕ್ ಪರವಾದ ತುಳುನಾಡ್ದ ಮಾತೆರೆಗ್ಲ ನಮ್ಮ ಉಡಲ್ದಿಂಜಿನ ಸೊಲ್ಮೆಲ. ಇನಿ ಮನ್ಪುನಂಚಿತ್ತಿನ ಅಟ್ಟಿಲ್ ಬಾರಿ ಒಂಜಿ ರಿಕ್ವೆಸ್ಟ್ ಬೈದಿನಂಚಿತ್ತಿನ ಒಂಜಿ ಅಟ್ಟಿಲ್, ಬಾರಿ ಒಂಜಿ ಶೋಕದ ಖಾರ ಖಾರದ ಅಟ್ಟಿಲ್, ಅವು ಬಕ್ಕ ದಾಲ ಅತ್ ಎಟ್ಟಿ ಗೀ ರೋಸ್ಟ್. ಕರಿನ ವರ್ಷ ನಮ್ಮ ಕೋರ್ದ ಗೀ ರೋಸ್ಟ್ ರೆಸಿಪಿ ಅಪ್ಲೋಡ್ ಮಲ್ತದಿತ್ತ, ನೆಕ್ಕಲು ಮಸ್ತ್ ಜನ ತೂತಾರ, ತೂದುತ್ತಿ ಜರಡ ತೂಲೆ. ಕೋರಿದ ಗೀ ರೋಸ್ಟ್ ಎಟ್ಟಿದ ಗೀ ರೋಸ್ಟ್ ಮಲ್ಪುನವಂತೆ ಬಂಗ ಅವು ದಾಯೆ ಪಂಡದು ನನ ದುಂಬು ವೀಡಿಯೋಡು ಪನ್ಪೆ. ಸುರ್ಕಾದ ಒಂದು ಮಲ್ಪೆರೆ ಬೋಡುಪ್ಪನ ಸಾಮಾನ್ಯನ ಬಗ್ಗೆ ನಮ್ ತೆರಿಯಂಗ. ನಮ್ಮ ಮಲ್ಪ ಮೂಜಿ ಪಾಲ್ದಾತ್ ಎಟ್ಟಿ ಗಲಸದ ಆಣ ನಮ ಗಲಸದ್ನ ಎಟ್ಟಿ ನಿಕ್ಲೆನ ಕಣ್ಣೆದುರುಡು ಇತ್ಲಕ್ಕ ಮಲ್ಲ ಇಜ್ಜಿ ಎಲ್ಲಿ ಅಪ್ಪುನಿ ಆಣ ನಿಕ್ಲೆ ಈ ಅಟ್ಟಿಲಿಗ್ ಆಯ್ನಾತ್ ಮಲ್ಲ ಎಟ್ಟಿ ಗಲಸೆರೆ ತೂಲೆ. ಮ್ಯಾರಿನೇಷನ್ಗೆ ಬೋಡಾದ ಒಂಜಿ ಎಲ್ಲಿ ಚೆಂಚೆಡ್ ಪತ್ತು ನಾತ್ ಮಂಜಲ್, ಅಂಚನೆ ಮ್ಯಾರಿನೇಷನ್ಗೆ ಒಂಜಿ ಎಲ್ಲಿ ಚೆಂಚೆಡ್ ಪತ್ತು ನಾತ್ ಕೆಂಪು ಮುಂಚಿದ ಪುಡಿ, ಅಂಚನೆ ಮ್ಯಾರಿನೇಷನ್ಗೆ ಒಂಜಿ ಲಿಂಬೆನ ಪುಂಟುದು ರಸದೆತ್ತಿ ಒನ್ಲೆ, ಅಂಚನೆ ಮಸಾಲೆಗೆ ಖಾಲಿ ಎಲ್ಲಿ ಚೆಂಚೆದಾತ ಮೆತ್ತೆ, ಅಂಚನೆ ಒಂಜಿ ಎಲ್ಲಿ ಚೆಂಚೆಡ್ ಪತ್ತು ನಾತ್ ಬೀರ್ದರಿ, ಮೂಜಿ ಎಲ್ಲಿ ಚೆಂಚೆಡ್ ಪತ್ತು ನಾತ್ ಕೊತ್ತಂಬರಿ ಬೀಜ, ಒಂಜಿ ಎಲ್ಲಿ ಚೆಂಚೆಡ್ ಪತ್ತು ನಾತ್ ಎಡ್ಡೆ ಮುಂಚಿ, ಗೆಂತದು ಇರುವ ಬ್ಯಾಡಗಿ ಮುಂಚಿ, ಏನ್ ಮಾಡಿದ ಪತ್ತು ಅರಿ ಬೆಳ್ಳುಳ್ಳಿ, ಪುಲಿ ಸಾಧಾರಣ ಅಂದಾಜಿಡು ಒಂಜರ ಮಲ್ಲ ಚಮಚದಾತ, ಅಂಚನೆ ಬೆಲ್ಲ ಒಂಜಿ ಎಲ್ಲಿ ಚೆಂಚೆಡ್ ಪತ್ತು ನಾತ್, ಒಂಜರೆ ಮಲ್ಲ ಚಮಚಿಡು ಪತ್ತು ನಾತ್ ಬೇಸೊಪ್ಪು. ಕಜಿಪು ತಯಾರಾವನಗ ಮೆತ್ತಡು ಬೆರ್ಕೆರೆ ಸಣ್ಣ ಮೂರ್ದಿತ್ತಿನ ಅಂಚಿತ್ತಿನ ಕೊತ್ತಂಬರಿ ತೊಪ್ಪು, ಉಪ್ಪು ರುಚಿಕ್ ತಕ್ಕ. ಈ ಅಟ್ಟಿಲಿಗೆ ಕಂಡಾಬಟ್ಟೆ ನೆಯ್ ಬೊಡಾಪುಣು. ನಮ್ಮ ಮುಲ್ಪ ಸುಮಾರು 100 ಗ್ರಾಮ್ಸ್ ತಾತ್ ನೆಯ್ ಗಲಸದ. ಎಟ್ಟಿನ ಕಾಯ ದುಮ್ಮು ಮ್ಯಾರಿನೇಟ್ ಮಲ್ಪುಗ ಆಯ್ಕ್ ಬೋಡಾದ ಇಂಚಿನ ಒಂಜಿ ತೋಪುಡು ಎಟ್ಟಿದೆ ತೊಂದೆ ಆಯ್ತಂತೆ ಉಬ್ಬಿರ್ಕ್ಲೆ, ಅಂಚನೆ ಮಂಜಲ್ ಪಾಡ್ಲೆ, ಕೆಂಪುಂಚಿದ ಪುಡಿ, ಐತೆ ಲಿಂಬೆದ ರಸ ಮೈತದ ಲಾಯ್ಕ್ ಕಲಪ್ಲೆ. ಐತೆ ಮಸಾಲೆ ತಯಾರಾವ ಮುಟ್ಟ ಇಂಚಿನ ದೀಲೆ ಪಂಡ ಮ್ಯಾರಿನೇಟ್ ಮಲ್ಪ್ಲೆ. ಐತೆ ಮಸಾಲೆ ಪತ್ಪಗ ಆಯ್ಕ್ ಬೋಡಾದ ಇಂಚಿನ ಒಂಜಿ ಬಣಲೆ ತುಡ್ದಿದೆ. ಬಣಲೆಗೊಂತ ಬೆಚ್ಚ ಮುಟ್ಟನಗ ಎಡೆ ಮುಂಚಿ ಪಾಡ್ಲೆ, ಮೆತ್ತೆ, ಕೊತ್ತಂಬರಿ ಬೀಜ, ಬೀರ್ದರಿ, ಕಡೆಕ್ ಬ್ಯಾಡ್ಗಿ ಮುಂಚಿ ಪಾಡ್ದ ಲಾಯ್ಕ್ ಪತ್ಪುಲೆ. ಐತೆ ಮಸಾಲೆದ ಕಮ್ಮೆನ ಅಟ್ಟಿಲ್ ಕೋಣೆಡ್ ಲಾಯ್ಕ್ ಘಮ ಘಮ ಬನ್ನಗ ಬಣಲೆನ ಜಾವಲೆ ಅಂಚನೆ ಅಂತ ಚಪ್ಪಾರ ಬಿಡ್ಲೆ. ಐತೆ ಮಸಾಲೆ ಚಪ್ಪಾಯ ಬಕ್ಕ ಸುರುಕ್ಕು ಪುಡಿ ಮಲ್ಪಗ ಐಡ್ ಬಕ್ಕ ಅರೆಪ್ ಮಲ್ಪಗ ಐಕ್ ಬೋಡಾದ ಇಂಚಿನ ಒಂಜಿ ಬ್ಲೆಂಡರ್ ಜಾರ್ ದೆತ್ತೊನ್ಲೆ. ಐತೆ ಲಾಯ್ಕ್ ಪೊತ್ತುದು ಚಪ್ಪಾತಿನ ಅಂಚಿತ್ತಿನ ಮಸಾಲೆನ ಪಾಡಂ ಪೋಲೆ. ಐತೆ ಚೂರ್ಲಾ ನೀರು ಗಲಸಂದೆ ಮಿಕ್ಸಿ ಚಾಲ್ ಮಲ್ತದ್ದು ಈ ನಮನೆ ಸಣ್ಣ ಪುಡಿ ಮಲ್ಪ್ಲೆ. ಐತೆ ಪುಲಿ ಪಾಡ್ಲೆ, ಪುಲಿ ತೂದು ಅಂದಾಜಿ ಮಲ್ತೊನ್ಲೆ ನಮ್ಮ ಏತ್ ಪಾಡ್ದ ಪಂಡದು ಆಣ ನಮ್ಮ ವೀಡಿಯೋ ಕಂಡಾಪಟ್ಟೆ ಝೂಮ್ ಆದ ಪುಣು ಪಂಡದು ಮಂಡೆಡುಪ್ಪಡು. ಐತೆ ಬೆಲ್ಲ ಪಾಡ್ಲೆ, ಅಂಚನೆ ಬೆಳ್ಳುಳ್ಳಿ, ಇತ್ತೆ ಬೋಡುಪನಾತೆ ನೀರು ಗಲಸದ ಮಿಕ್ಸಿ ಚಾಲ್ ಮಲ್ತದ ಈ ನಮನೆ ಸಣ್ಣ ಕಡಲೆ. ನಮ ನೀರು ಪಾಡ್ನ ಜಾಸ್ತಿ ಆತನ ನಿಕ್ಲುವಂತ ಕಡಿಮೆ ಪಾಡ್ರೆ ತೂಲೆ. ಇತ್ತೆ ಗೀ ರೋಸ್ಟ್ ಮಲ್ಪೆರೆ ಇಂಚಿನ ಒಂಜಿ ಬಣಲೆ ತೋಟದಿಲೆ. ಬಣಲೆಗೊಂತೆ ಬೆಚ್ಚ ಮುಟ್ಟನಗ ಐಟೊಂತೆ ನೀ ಕರಪಲೆ. ತುಲೆಯಾನ್ ಕಂಡಾಪಟ್ಟೆ ನೆಯ್ ಪಾಡೊಂದುಲ್ಲೆ ಪುದರೇ ಗೀ ರೋಸ್ಟ್ ಆದುಪ್ಪನಗ ನೆಯ್ ಗಲಸೊಡೆತೆ ಅಂಚನೆ ಡಯಟ್ ಮಲ್ಪುನಕ್ಲೆ ಈ ಅಟ್ಟಿಲ್ ಖಂಡಿತ ಅತ್ತ. ಇತ್ತೆ ನೇಯ್ಕರ ಒಂದು ಬನ್ನಗ ಬೇಸೊಪ್ಪಾಡ್ಗ ಇತ್ತೆ ಬೇಸೊಪ್ಪುನ ಒಂತೆ ಪೊರ್ತು ಮಕ್ಕದ ಕಾಯಲೆ. ಇತ್ತೆ ಬೇಸೊಪ್ಪು ಕಾಯ ದಾವನಗ ದೆಪ್ಲೆ ಬಕ ಅವೇ ನೇಯ್ಕ್ ಮ್ಯಾರಿನೇಟ್ ಮಲ್ದೀತಿನ ಚಿತ್ತಿನ ಎಟ್ಟಿ ಪಾಡೊಂಪೋಲೆ. ಇತ್ತೆ ಎಟ್ಟಿನಂತೆ ಲಾಯ್ಕ್ ಕಾಯಲೆ. ಈ ನಮನೆ ಎಟ್ಟಿನ ಒಂತೆ ನೈಟ್ ಕಾಯಾವನೆಡ್ ದಾವರ ಎಟ್ಟಿದ ಮಿತ್ತ ಲಾಯ್ಕ್ ಬಣ್ಣ ಬರ್ಪುಂಡು ಅಂಚನೆ ರುಚಿಲ ಲಾಯ್ಕ್ ಬರ್ಪುಂಡು. ಆಣ ನಮ್ಮ ಉದ್ದೇಶ ಮುಲ್ಪ ಎಟ್ಟಿನ ಬೇಯ್ಪಾವನತ್ತ. ಇತ್ತೆ ಎಟ್ಟಿದ ಮಿತ್ತ ಈ ನಮನೆ ಬಣ್ಣ ಬನ್ನಗ ದೆಪ್ಲೆ. ಬೊಕ್ಕ ಅವೇ ನೇಯ್ಕ್ ಅರೆದಿನ ಮಸಾಲೆ ಪಾಡ್ಲೆ. ಇತ್ತೆ ಉಪ್ಪಿರ್ಕಲೆ ಅಂಚನೆ ಲಾಯ್ಕ್ ಮಿಕ್ಸ್ ಮಲ್ಪಲೆ. ಇತ್ತೆ ಅರೆಪು ಅಡಿ ಬುಡೊಂದು ಬನ್ನಗ ಲಾಯ್ಕ್ ಕಾಯ ದೀತಿ ನಂಚಿತ್ತಿನ ಎಟ್ಟಿ ಪಾಡ್ದ ಲಾಯ್ಕ್ ಮಿಕ್ಸ್ ಮಲ್ಪಲೆ. ನನ ವರಿದ್ನ ಬೇಲೆ ಪಸೆ ಆಜಾವನ ಒಂದೇ ಕಾರಣಕ್ಕೂ ಕೋರಿದ ಗೀ ರೋಸ್ಟ್ ಎಟ್ಟಿದ ಗೀ ರೋಸ್ಟ್ ತೇಡಿದು ಮಲ್ಪೆರೆ ಸುಲಭ ದಾಯಪಂಡ ಕೋರಿದ ಗೀ ರೋಸ್ಟ್ ಪಸೆ ಆಜಾವನ ಸುಲಭ. ಇತ್ತೆ ಸಾಧಾರಣ ಮಟ್ಟ ಪಸೆ ಆಜೊಂದು ಬೇಯ್ದಂಡು ಆಡ ಒಂತೆ ಪಸೆತ ಅಂಶ ಉಪ್ಪನಗನೆ ಸಣ್ಣ ಮೂರ್ದಿತ್ತಿನ ಚಿತ್ತಿನ ಕೊತ್ತಂಬರಿ ತೊಪ್ಪು ಬೆರ್ಕಲೆ ಆಂಚನೆ ಲಾಯ್ಕ್ ಮಿಕ್ಸ್ ಮಲ್ಪಲೆ. ಇತ್ತೆ ಒಂತೆ ದೊಂಬು ಕಾಯ ದೀತಿ ನಂಚಿತ್ತಿನ ಬೇಸೊಪ್ಪಾಡ್ಲೆ ಆಂಚನೆ ಲಾಯ್ಕ್ ಮಿಕ್ಸ್ ಮಲ್ಪಲೆ. ಗೀ ರೋಸ್ತ ಅಟ್ಟಿಲಿಗೆ ಎಟ್ಟಿವಂತ ಮಲ್ಲ ದೆತ್ತೊಂಡ ಲಾಯ್ಕ್ ಆಪುಂಡು. ಗೀ ರೋಸ್ಟನ್ ದತ್ತ ಓಲಾ ಎಟ್ಟಿದ ಅಟ್ಟಿಲಿಗೆ ಎಟ್ಟಿವಂತ ಮಲ್ಲ ಎತ್ತನೇ ಲಾಯ್ಕ್ ಆಪುಂಡು. ಎಂಕ್ ಇನಿ ಮಲ್ಲ ಎಟ್ಟಿ ತಿಗಿಜಾಂಡ್. ಇತ್ತೆ ಪಸೆ ಆಜಿ ಬಕ್ಕ ಆತೆ ಸ್ಟವ್ ಬಂದ್ ಮಲ್ಪಲೆ. ಹೇ ಎಟ್ಟಿದ ಗೀ ರೋಸ್ಟ್ ತಯಾರಾತಂಡು. ಉಂದು ಆಪ ದೋಸೆ ದೊಟ್ಟಾವಡ್, ಪುಂಡಿ ದೊಟ್ಟಾವಡ್, ಸಣ್ಣ ದೊಟ್ಟಾವಡ್ ದೆತೊನ್ಲೆ ಫಸ್ಟ್ ಕ್ಲಾಸ್ ಆಪುಂಡು. ಈ ರೆಸಿಪಿ ನಿಕ್ಲೆ ಇಲ್ಲಡೆ ಖಂಡಿತ ಟ್ರೈ ಮಲ್ಪಲೆ. ಟ್ರೈ ಮಲ್ತದ ನಮಕ್ ತೆರಿಪಾಲೆ ಎಂಚ ಆತನ ಪಂಡದ. ನೆಟ್ 100 ಗ್ರಾಮ್ಸ್ಗ್ ಸುಮಾರು 231 ಕಿಲೋ ಕ್ಯಾಲರೀಸ್ ಉಂಡು. ಅಂಚನೆ ನಿಕ್ಲೆನ ಕಣ್ಣೆದುಡಿತ್ನ ತಟ್ಟೆಡ್ ಸುಮಾರು 1500 ಕಿಲೋ ಕ್ಯಾಲರೀಸ್ ಉಂಡು. ಇಂಚಿನ ಕುಡಲಾತ ರೆಸಿಪಿಲೆಗಾತ ಕೌಂಟ್ ಆ್ಯಂಡ್ ಕುಕ್ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಸಬ್ಸ್ಕ್ರೈಬ್ ಮಲ್ಪನಾಗ ಬರೀಟಿ ಇತ್ತಿನ ಅಂಚಿತ್ತಿನ ಗಂಟೆದ ಚಿಹ್ನೆನು ಒತ್ತಿರಿ ಮರೆಪಡೆ. ಅಪ್ಪಗೆ ಏಪಲ ಪೊಸತ್ತೆ ನಮ್ಮ ಅಪ್ಲೋಡ್ ಮಲ್ಪನಗ ನಿಕ್ಲೆ ಆಯ್ತ ವಿಷಯ ಸುರುಟೇ ತಿಕ್ಕೊಂಡು. ನಿಕ್ಲೆ ಇಷ್ಟ ಆಯ್ನಲ್ಲ ಲೈಕ್ ಮಲ್ಪಲೆ, ಕಮೆಂಟ್ ಮಲ್ಪಲೆ, ಅಂಚನೆ ದೋಸ್ತಿ ಆಡ್ಲಿಡ ಶೇರ್ಲ ಮಲ್ಪಲೆ.